Hey guys, welcome to my new vlog. ಮತ್ತೆ ಲಂಚೆಲ್ಲರೂ ಮತ್ತೆ ಎಲ್ಲ ಸೌಖ್ಯ ಅನ್ನೋದಿದೆ, ಯಾಲ ಸೌಖ್ಯಲೆ. ಸೊ 4 ದಿನ ಲಾಗ್ ಮಂತಂದೆ. ಸೊ ಇನ್ನೇ ಲಾಗ್ ಮಂತಂದಲ್ಲೇ ಇನ್ನೆಲ್ಲ ಬೇಲೆ ಮಂತೊಂದಿಲ್ಲರು. ಸೊ ಈತ ಮತ್ತು ಆತನ నేను ಬುಕ್ಕ ತೋಜಿಪಾವೆ ಇಲ್ಲಿರು. ಸೊ ಎಂಕ್ ಲಾಗ್ ಮಂತಾರೆ ಸತ್ಯಗಳ ನರ್ವಸ್ ಆವಂದಿತ್ತು. ಇನಿ ಸುಮಾರು ದಿನ ಉಂಡಿತ್ತ ಲಾಗ್ ಮಂತಂದೆ ಬಂದೆ ನಾನು ಇನ್ನೇ ಲಾಗ್ ಮಂತಂದಿನ. ಸೊ ಇತ್ತೆ ನಾನು ಕಜಿಪು ಮತ್ತು ರೆಡಿ ಮಂತೊಂದಿಲ್ಲೆ. ಮೊರನಿರ್ಬೇಕು ವೆಜ್ ಕಜಿಪು ಅಂಚ ಇನಿ ಒಂಚೂರು ಕೋರಿ ಮಾತ ಬಂತದ್ದು. ಬೊಕ್ಕ ಇನಿ ತಾತ ಅರ್ಪೇರು ಮೊರನ್ಲ ಬತ್ತಿತ್ತರ ಇನ್ನಲ ಲಾಗ್ ಮನ್ಪರ ಆಯ್ಚಿ. ಹಿಂಗೆ ಕೋಡೆಗ್ ಮೊರನಿ ಬತ್ತನ ತಾತ ಐನ್ ಲಾಗ್ ಮನ್ಪರ ಆಯ್ಜಿ. ಸೊ ಇನ್ನೆಲ್ಲ ಬರೋಂದಿಲ್ಲರು ಬರೋಡ್ಚಿ ಪಂಡಗೆ ಏನು ಪಂಡ ಅದಕ್ಕೆ ಹೆಚ್ಚಂಡದ. ಸೊ ಅವ್ರು ಬೇಲೆ ಅಂದ್ರೆ ಅಂದ್ರೆ ಬರೋಡ್ಚಿ ಬರೋಡ್ಚಿ ಪಂಡ ಅದಕ್ಕೆ ಇನ್ನೊಂದು ಹೆಚ್ಚಿರು ಬರ್ಪೆ ಬರ್ಪೆ ಬರೋಡ್ಚಿ ಅಂದ್ರೆ ಕೋಪ ಆರ್ಪು. ಸೊ ಅಂಚ ಅದು ಬರ್ಪೆ ಬಂದು ಅಂತಾರೆ ಅಂಚತ್ತೆ ಬರ್ವೇರು. ಸೊ ಏನ ಕಜಿಪು ರೆಡಿ ಅವನು ಯಾನ ಕಡಿದು I book ಅಂತ ತಿಕ್ವೆ ಒಲ್ಲಾಂಡ ಪೋಯರಂಟೆ ಅಂತ ತೋಟಕ್ಕೆ ಬೋದು ಬುಕ್ಕ ಲಾಗ್ನ ಕಂಟಿನ್ಯೂ ಅನ್ಪೆ. ಬಾಯ್. ಹೇ ಗೈಸ್, ಇಂಕ್ಲೆಗ್ ದಾದ ಪಂಡ ಇಂಕ್ ಎಕಡೆ ತೂಕ ಲಾಗ್ ಅಂತಾರೆ ಜನಿತ್ತೆ ಅಜ್ಜಿಲ ಪಿದಾಡ್ದೆ ಕಾತಲ ಬರಂದಿಲ್ಲ. ಸೊ ಕೊಡೆಗಾಕಿ ನಾನು ಚಾರ್ ಪಿರ ಪೋಯಿರು ಈ ಪೋಲ ಅಂದಿರು ಅಂಚೆ ಮೇಲೆ ಆನೆ ಬರಂದಿಲ್ಲ ಅಂಡ ಬತ್ತಲ ಬಸ್ ಸಿಂಗ್ತಾವಲ್ಲಿ ತಂದು. ಸೊ ಬಸ್ ಸಿಂಗ್ತಾನೆ ಇಂತ ಹೊಡೆಲಿ ಅಂಚ ಟೈಮಿಂಗ್ಸ್ ಅಂದ್ರೆ ಟೈಮಿಂಗ್ಸ್ ಆಯ್ತಾ. ಯಾಕತ್ ಮತ್ತು ಲಾಗಿನ್ ಅಂತಾರೆ ಆಯ್ಜಿ ಪಂಡ ಎಲ್ಲರ ಮತ್ತೆ ಬೇಲ ಬಂದಿತ್ತು ಮತ್ತು ಅಂಚ ಸೀಟ್ ನಾವು ಕಾಲ್ ಆ ಪೆರ್ಲೆಟ್ನ ಈ ಪೆರ್ಲೆಟ್ನ ಅಡ್ಗೆಲ್ಲ ನೋಡು ಬೇಲೆದ ಇವತ್ತು ಅಡುಗೆದ ಜವಾಬ್ದಾರಿ ಇಂಕೆ ಎಲ್ಲಂಜಿ ನಮಗೆ ನರಕ್ಕವು ಪಂಡ ಲೆಪ್ಪುನಗಲ ಪೋ ನೋಡು ಅಡಿಗೆಲ್ಲ ಮಂತ ನೋಡು ಇಲ್ಲರ್ತ ಬೇಲೆಲ್ಲ ಮಂತ ನೋಡು ಬಂಗ ಪಂಡದ ಸ್ವಲ್ಪ ಬತ್ತೀರ ತಾತ ಬೋಲ್ ತೂಜುವೆರ ತೂಜುವೆರು ಅಂಚ ಯಾನ್ ಪೋವುದಿಲ್ಲೆ. ಯಾನ್ ಪೋಪುನಲತ್ತು ಪಂಡ ಎಲ್ಲ ಒಂಜಿ ಮಾಮನೊಟ್ಟುಗು ಟ್ರೀಟ್ಮೆಂಟ್ ಬಾರುಂಡು. ಸೊ ಅಂಚ ಅದು ಮಾಮೂಲು ಮರ ನಿಂಕ್ಲೆಗ್ ಹೆಲ್ಪಿಗೆ ಮಾತ ಬರ್ಪೇರು ಹೆಲ್ಪಿಗೆ ಬರ್ಪೇರು ಪೋಪುನತ್ತು. ಬಟ್ ಏನ ಮಾಮು ಏನ ಇಲ್ಲಿ ಪುನ ಮಾತ ತೂತೇರು. ಸೊ ಐಟ್ಲೆನ ಸೋದರ ಮಾಮತ ಅಂಚ ಪೋಡು ಉಂದಾಪುಂಡು ಅಂಚ ಪೋಯಿ ಬಂದು. ಸೊ ಅಂಚ ಪಿದಾಡ್ನ ತಾತನೊಟ್ಟಿಗೆ ಕೊಡೆದ ಮರನಿಲ್ಲ ತಾತ ಬತ್ತಿತ್ತೇರು ಪೋಯರು. ಬೊಕ್ಕ ನಮ್ಮ ಎಲ್ಲ ಒಂಚೂರು ಎಲ್ಲಿ ಅದು ಇತ್ತೆ ಒಂಚೂರು ಮಲ್ಲೆ ಒಂದುಂಡಾತೆ. ಸೊ ಅಂಚ ಅದು ಇಂತ್ಯಾರ ಆಪುಜಿ. ಬೊಕ್ಕ ನಾನೊಂದು ಸರ್ತಿ ಬತ್ತಂಡ ಇಂತಲೇ ಬಂಡೆ ಪಂಡಿತ್ತೆ ಇಲ್ಲಿನ ರಿಪೇರಿ ಮನ್ನ ಟೈಮ್ ನೋಡಿ ಏತ್ ಗಜಿ ಬಿಜಿ ಆಪುನ ನಿಕ್ಲೆ ಗೊತ್ತಿಪ್ಪು ಗಲೀಜು ಗಲೀಜು ಆಪುನ. ಬೊಕ್ಕ ಎನ್ನ ತಾತ ಮಸ್ತ್ ಕ್ಲೀನ್ ಅಕ್ಲಿಗೆ ಕಜವು ಜನ ಮಣ್ಣು ಮಂತಿತ್ತು ಎಂಕ್ಲಿಗೆ ಆಪುನ ಮಸ್ತ್ ಮಾಡ ಮಸ್ತ್ ಕ್ಲೀನ್. ಸೊ ಎಂಕ್ಲ ಕ್ಲೀನ್ ಇಜ್ಜಿಂದತ್ತು ಬಟ್ ಇಲ್ಲದ ಅಂಚ ಉಂಡತ ಬೊಕ್ಕ ಎಲ್ಲಿ ಅಲ್ಲ ಇಕ್ಕಟ್ ಇಕ್ಕಟ್ಟದ ಬೊಕ್ಕ ನೀಟ್ ಇಜ್ಜಂಡ ಮತ್ತು ರಗಲೆ ಆಪುನ ಒಡ್ಚಿ ಬಂದು ಉಂತ್ಯರ ತೊತ್ತೆ ಮಂತ್ ಜಿಂಕ್ಲ ಅಂಚ ಎಂಪೋ ಉಂಟ್ಲಿತ್ತೆ ಮತ್ತೆ ಜರ್ ಬಸ್ ತಿಕ್ಕು ಜಾಂದಿತ್ತೆ. ಬ್ಯಾಗ್ ಒಂಜಿ ಸೈಡ್ ಪಡ್ದೆ ಪತ್ತೊಂದು ಜೊತೆ ಡ್ರೆಸ್ ತಾತ ಕೂ ಕೂಯ್ 10 ಜನ ಅಂದು ಹಾಂ ಓಕೆ ಅಲ್ಲಿ ಆಪುಜಾ ಅತ್ತ ಲೇಟ್ ಅಣ್ಣ ಮಲ್ಲೇಜು ಕಾಯ್ತಾ ಅಣ್ಣ ಒಕ್ಕಡೆ ಬಾ ಬಚ್ಚ ಅಂತ ದಾಯಿ ಪೋಪನ ಲೇಟ್ ಅಣ್ಣ ಮಲ್ಲೇಜಿ ಬಸ್ ಉಂಟು ನಮಕ್ ಬಸ್ ಸಿಕ್ಕುಜಿ ನಾವು ಕೊರ್ಮ ಅಂಟೆ ಪಡತಿ ರಾತ್ರಿ ಅವ್ರ ಮಂಟೆ ಅತ್ತತ್ ಇಂಚಿರ್ತ ಬಸ್ ಉಂಟು ಬೀದಿ ಗುಡ್ಡೆ ಬುಕ್ ಆಜಿ ಗಂಟೆ ಬಸ್ ಪೋಂಟ ಬುಕ್ ಇಪ್ಪು ಜತ. ಹೇ ಗೈಸ್, ಇಂಕ ಕೋಡೆ ಲಾಗನ ಕಂಟಿನ್ಯೂ ಅಂತಾರೆ ಆಯ್ತು. ಸೊ ಅಂಚಾದ ಯಾನ್ ಇನಿ ಮಾರ್ನಿಂಗ್ ಲಾಗನ್ ಮಂತೊಂದುಲ್ಲೆ. ಸೊ ಇನಿ ಬೊಳ್ಪುಗ್ಲ ಎಂಕ್ಲ ಬೇಗ ಬಿದರಡಂಡ್ ಯಾನ್ ಬೊಕ್ಕ ಮಾಮು ಇತ್ತೆ ಪುತ್ತೂರುಡುಲ್ಲ 6 ಗಂಟೆ ಬಸ್ಸಿಗೆ ಬರ್ತಿನ. ಸೊ ಇತ್ತೆ ಪುತ್ತೂರುಡುಲ್ಲ ಎಂಕ್ಲ ರಡ್ಡ್ ಜನ ಹೋಟೆಲ್ಗೆ ಬೈದ. ಸೊ ಮಾಮು ಇಡ್ಲಿ ದೆತೊಂದೆರು, ಯಾನ್ ಪಲಾವ್ ದೆತೊಂದು ಇತ್ತೆ ಪಂತಿನಟ್ಟಿ. ಹೇ ಗೈಸ್, ಇಲ್ಲ ಯಾಲ ಮಾಮೂಲ ಎತ್ತಿಯಾವ ಸುದ್ದ ಬೋನಿಲ್ಲ ಒಡೆ ಗೊತ್ತಾ ಜ್ಯೋತಿ ಸರ್ಕಲ್ ಜೊತೆದು ಒಳ್ಳೆ ಬಾಟು ಬಿಟ್ಟದವ ಬಾಟು ಬಿಟ್ಟು ಪೋಂದಲ್ಲ. ಅದಂತಿದೆಯಲ್ಲ ಗೊತ್ತು. ಅತ್ತ. ಓಕೆ. ಹಾಂ ಅವೇ ನಡಪಾರ ನಮ್ಮ ನಿಜಾತ್. ಅಲ್ಲಿ. ಪೋಯ್ ಎಲ್ಲ ಕ್ರಾಸ್ ಅನ್ಪುಗ. ಬಲಿ ನಮ್ಮ ಎತ್ತಿಯ ಗಾಯ್ಸ್. ನಾನು ಫಸ್ಟ್ ಟೈಮ್ ಬರ್ನ ಇದೀಗ ಫಸ್ಟ್ ಟೈಮ್ ಬರ್ನ ಅವೆಲ್ಲ ಕೊಂತ ಬತ್ತೆ. ಅವೆಲ್ಲ ನಾನು. ಇದೀಗ ಎತ್ತು ಜೀನ್. ಅವು ನಮ್ಮ ವಾಲ್ಟ್ ಹಾಕೊಂಡು ಅಡಿ ಬರುವಂಥದ್ದು. ಎಲ್ಲಿ? ಮೂಲು ಮರ್ದ ಮರ್ದು. ಓ ಮೂಲಿಪನ್ನ. ಅರ ಒಂದು ಅರ ಒಂದು ಸ್ವಲ್ಪ. ಹಾಂ ಹಾಂ ವಯಸ್ಸು. ಒಂದು ಸ್ವಲ್ಪ ಅರ. ಅಂದ ಅವತ್ತ ಲೈಟ್ ಹೌಸ್ ಪಾಲಿಸಿ. ಹಾಂ, ಅವೇ. ಓ ಏನು ಕವರ್ ಇಟ್ಟ ಓದಿತ್ನ ಲೈಟ್ ಹೌಸ್ ಅಂದಿತ್ತಂದು. ಅವಾಗ. ಕವರ್ ಇಟ್ಟು ಓದಿತ್ನ. ಹಾಂ. ಹೌದು. ಇತ್ತೆ ಗೈಸ್ ಆಫ್ ಮನ್ಪೇನ್. ಬರ. ಹಾಂ, ಅವ್ರು ಬರ ಏನತಿ. ಅವಳು ಬೇಗ ಅಂತ ಉಂಟು ಅಲ್ಲಿ ಚಿಕ್ಕ ಮಾಡ್ಬೋದು. ಹಾಂ. ಇದೇ ಬರ್ಬೋದು. ಹಾಂ, ಹೇ ಗೈಸ್, ಯಾನ್ ಮಾಮೂಲ ಬೊಲ್ಪುಗು 5:45ಕ್ಕೆ ಅಜ್ಜಿ ಬಿದ್ದಾಡ್ತ ಆಜೆ ಕಾಲಿಗೆ ಬಸ್ ಇತ್ತು. ನಾವು ಈಗಲೇ ಗೊತ್ತಿದ್ದೇನೆ ಆಜೆ ಅಂಡೆ ಬಸ್ ನಿಂತದ್ದು, ಆಜೆ ಕಾಲದ ಬಸ್. ಸೊ ಇತ್ತೆ 9:30ಕ್ಕೆ ಇಂಚ ಇತ್ತದ. ಇತ್ತೆ ಮುಲ್ಪ ಹಾಸ್ಪಿಟಲ್ ಇಲ್ಲ ಬರಿಕ್ ಅಂಚ ಬಲ್ಮಠ ಬಂದೈತೆ. ಇದ್ರ ದಪ್ತಾರೆ ಕಂದಜಿ ಏಜ್ ಬೊಕ್ಕ ಒಂಜಿ ಅಕ್ಕ ಇತ್ತು ದೊಡ್ಡಕ್ಕೆ ಏನ ಕೆಲಸ ಪಂಡ ಅಪ್ರೂಪ್ ಅಗತ್ಯತನ ಮಾತ್ರ ಅಂಚ ಯಾನು ಮಾಮೂಲ ಇತ್ತೆ ಡಾಕ್ಟರ್ ಬರೋಡ ವರ್ಷ ಒಂದು ಬೇಗ ಆಗ್ಬೇಕು, ಲೇಟ್ ಆದಲ್ಲ ಬಂದಿದ್ದೆ. ಬೊಕ್ಕ ಪುತ್ತೂರು ಚಾಮಂತ ಬರ್ಬೇಕು. ಡಾಕ್ಟ್ರಿಗೆ ವೆಯ್ಟ್ ಮಾಡ್ತದಲ್ಲ, ಪತ್ತು ಪತ್ತರ ಬಂದಿದೆ. ಡಾಕ್ಟರ್ ರೀಚ್ ಆಗ ಕೊಡ್ತುಂಟು. ನಾನು ಸುಮಾರು one hour wait ಮಾಡ್ತೇನೆ. ಪಂಡ ಏತನೇ ಆಗ್ತದೆ. ಒಂದು ಪರೀಕ್ಷೆ ಆಗ್ತದೆ. ಪರೀಕ್ಷೆ ಅಂತ ಮೇಲೆ ಮೇಲೆ ಊಟದ್ದು ನಾವು ಅದಕ್ಕೆ ಬಾಕಿ ಬಾಕಿ ಡಿಗ್ರಿ ಮಾಡಿದ್ರೆ ಓಕೆ ಉಂಟು. ದಯಮಾಡಿ ಈಗ ಒಂದು ತೊಂದರೆ ಉಂಟು. ಇಲ್ಲಿಗೆ ಓ ಮಾತ್ರ ಗೋಧಿ ಮುಕ್ಕಂತ ಕವರ್ ಆಗ್ಪತ್ತಲ್ಲಿ ಜನೌಷಧಿ ಕೇಂದ್ರ ತಗೊಂಡು ಇದೆ ನಮ್ಮಲ್ಲ. ಅವಳ ಜನೌಷಧಿ ಎಟ್ಟೆ ಡಾಕ್ಟರ್ ಒಳ್ಳೆ ಕೊಂಜನ ಜನೌಷಧಿ ದಿಕ್ಕೊಂಡು. ಈಗ ಮಾತಾಡೋಣ. ಹೇ ಗಾಯ್ಸ್, ಸಂಗೀತ ಬ್ಲಾಗ್ ಅಂತಂದೆ. ಎಂಗ್ಲ ಹಾಸ್ಪಿಟಲ್ ಹೋದ್ ಗೊತ್ತಾ, ಸುಮಾರು ಕೊಟ್ಟು ವೆಯ್ಟ್ ಮಾಡ್ತಾ one hour wait ಮಾಡ್ತಾ ಹಿಡಿದಕ್ಕೆ ಡಾಕ್ಟರ್ನಲ್ಲಿ ಆತೆ 10 ನಿಮಿಷಕ್ಕೆ. ನಾವು ಒಂಚೂರು ಕುರಿಯರು ಮೆಡಿಸಿನ್ ಕುರಿಯರು ಚಪಾತಿ ಇರುತ್ತೆ ಮತ್ತು ಮೆಡಿಸಿನ್ ತಗೊಂಡು ಬರ್ತಾ ಮುಂಚೆ ನಾನು ಬರೋ ಓಡು ಒಂದೇ ಸ್ಟೇಟ್ಮೆಂಟ್ ಇದೆ ನಮ್ಮ ಪರ್ಜಿ ಬಸ್ ಓಡೋಕ್ಕೆ. ಬಸ್ಸಿಂದ ಮುಂಚೆ. ಒಂದು ಓದಿಕ 11 ಕಾಲ ಬಸ್ಸಿಗೆ. ಸ್ಟೇಟ್ ಬ್ಯಾಂಕ್ ಬರ್ತೀವಿ ಹೋಗ್ನಾ? ರೆಡಿ. ಅದು ಪ್ಯಾರೇಜ್ ಅದ. ಹಾಂ. ಫೈನ್ ರಶ್ ಇಪ್ಪ ನಿಮಿಷ ಇರುತ್ತೆ. ಅವಾಳೆ ಕೊಟ್ಟು ಮೂರು ಇವಾಳೆ ಕೊಡ್ತಾ. ಎಂಕ್ಲ ಐತೆ ಜೊತೆ ಸ್ವಲ್ಪ ಕಳ್ದಿಲ್ಲ. ಸೊ ಮತ್ತೆ ಬಸ್ ತಿಕ್ನೇರ್ ಗೊತ್ತಲ್ಲ ಹೋಗುವಂತೆ. Bye guys, Puttur bus ತಿಕ್ಕೊಂಡು. Guys, ಎಂಕ್ಲೈತೆ ಪುತ್ತೂರು reach ಆಯ. ಪುತ್ತೂರು ರೀಚ್ ಆದಿತ್ತೆ ವನಸ್ಗೆ ಬರ್ತಿಲ್ಲ ಯಾನ ಮಂಗಳ ವೈಟ್ ಹೋಟೆಲ್ ಬತ್ತ ಕಾಮತ್ ಹೋಟೆಲ್ ಲಂಚ್ ಪೂಜಾ ಕಷ್ಟ ಸ್ವಲ್ಪ ಕಾಸ್ಟ್ಲಿ ಒಂಚೂರು. ಅಂಚೆ ಚುಟ್ಟಿ ಇರ್ತು ಬಂದಾನಾಗ ಆಮೇಲೆ ಬೇರೆ ಒಂಜಿ ಹೋಟೆಲ್ ತಿನ್ನಡಿಗೆ ಬತ್ತ ಅದು ಮತ್ತೆ ಗೈಸ್. ಚಟ್ನಿ, ಮೊಸರು, ಒಂದು ಚಟ್ಟಂಬಟ್ಟೆ, ಬೊಕ್ಕ ಒಂಜಿ ಕಾಯ್ತಿರು, ಬೆಂಡೆಕಾಯಿ ಪಲ್ಯ, ಸಾಂಬಾರ್, ಅದು ಕೊದ್ದಿಲ್ಲ ಒಂದು ಸಾಂಬಾರ್ ಕೊದ್ದಿಲ್ಲೊಂದು ದಾತನೊಂದು ವನಸ್ ಇತ್ತು. ಹೇಗ ಎಂಕ್ಲ ಕಡೆ ಎತ್ತಿಯ ಬಟ್ ಲಾಗ್ನ ಕಂಟಿನ್ಯೂ ಅಂತ ರಾಜವ ಕಡೆ ಬೇಡ. ಒಂಜಿ ಅರ್ಧ ಗಂಟೆ ಉಂಡು ಕಾಲ್ ಒಂಜಿತ್ತು ಅಂಚನೆ ತಾತರ ತಾದಾಗ ರೀಲ್ ಮತ್ತೆ ತುಜ್ ಅಂಚನೆ ಅಂಚಟ್ಟೆ ಚಿಕ್ಕಿ ಬೇಲೆ ಬಿಡ್ದು ಬತ್ತಿನತೆ ಕೇಕ್ ಪತ್ತ ಬತ್ತೆ. ಡಿಫ್ರೆಂಟ್ ಕೇಕ್ ಶೋಕುಂಡು, ಮಸ್ತ್ ಚೀಪ ರೆಡ್ ಬತ್ತ ಸರಿ. ಇಂಕ ಅರ್ಧ ಇನ್ನದ ಸಾಕಣ್ಣ ಅಂತಲೇ ಇದು ಅರ್ಧ ತಿಂತೆ ಸಾಕಣ್ಣ ಆಯ್ತಾ. ಡ್ರೈ ಫ್ರೂಟ್ಸ್ ಉಂಡು ನೆಟ್ ಒಂದು ಅಲ್ಯೂಮಿನಿಯಂ ಕೋಟ್ ಮತ್ತೊಂದು ಮೆಟ್ಟು ಅಂಚ ನಿಂದೊಂದಲ್ಲ ಜೀವಾಗ ಎಡ್ಡೆಂದು ಅದನ್ನು ಕೂತು ಚಿಕ್ಕಿ ಚಿಕ್ಕಿ ನಾನು ತಿಳ್ಕೊಂಡಿರು. ಬೈ ಹಾಯ್ ಬನ್ನಿ. ಏನು? ಲಾಗ್. ಬೇರೆ ಉಡ್ಸಾತ್ನ ಎಣ್ಣೆ ಬೇರೆ ಇದು ಪಂಚ ಬೇರೆ ರೋಪ್ ನೋಡು ಗಂಟೆ ಜನ. ಅಕ್ಕ. ರೊಟ್ಟಿ. ಬರ. ಹೋಗಲ್ಲ. ಅಲ್ಲೇ ಪೋಪನ್ ಬಿಟ್ಟೆ. ಓಲೆ. ಮಿತ್ತು ಆ ಪಕ್ಕ ಬಾನಟಿ ಮುಗ ಕುಚ್ಚಂಡದ ಮಲ್ಲರನ ಕುಚ್ಚವ. ಒನ್ ಮಿನಿಟ್. ಕೋರಿ ಪತಾಚಿತ್ತಿರು ಎನಲ್ಲಿರ್ನ ಅಡಿಗ್ಲು ಪೋಪುಂಡುಗೆ. ಇಂಚ ರೊಟ್ಟಿ ಮುಲ್ದಿರ್ತೆ, ಅಂಗಡಿ ರೊಟ್ಟಿ, ಪೇಪರ್ ರೊಟ್ಟಿ. ಸೊ ಐಂದ ಎಲ್ಲಿಟ್ಟು ನಾನು ಎನ್ನ ಆ್ಯಕ್ಚುಲಿ ರೊಟ್ಟಿ ಗೊತ್ತು. ಎಡ್ಡಜಿ ಎಡ್ಡಜಿ ಅಂತ ಒಂಥರ ಮಸ್ತ್ ಚೀಪೆ. ಫಸ್ಟ್ ಟೈಮ್ ನೀ ಕೇಕ್ ನಿಂದನ. ಓಕೆ, 10 ನಿಮಿಷದ ಲಾಗ್ ಆತು. ಒಂದು 10 ನಿಮಿಷ ಅಂಡ್ಯಾರು. ಕಂಟೆಂಟ್ ಇಜ್ಜಿ, ಕಂಟೆಂಟ್ ಇಜ್ಜಿ ಇರಲಿ ಇತ್ತು. ನೀನು ಮಲ್ತೊಂದು ಹೋಗ್ನ ತಾತಾಗ ಸ್ವೀಟ್ ಆಪುಜಿ. ಎಂಚ ಬರೀಟ್ ಇಡ್ತೀರಿ. ಮಸ್ತ್ ಚೀಪ್ ಉಂಡು. ಇಂತಲು ಎನ್ನ ಪಾಲು ಎಂಚ ಉಂಡು ಕೇಕ್? ಹ್ಞೂ, ಕೇಕ್ ಗೆಂದು ಕೇಕ್ ಇಂಚ ಉಂಡು ಅನ್ನ. ಹೇ ಗಾಯ್ಸ್, ಹೇ ಗಾಯ್ಸ್, ಏನಿತ್ತೆ ಅಜ್ಜಿಲ ದಂಚಿ ಪೋಂದಲ್ಲೆ. ಚಿಕ್ಕಿ ಒಂಜಿ 5 ನಿಮಿಷ ಉಂಡು ಪೋತು ದಿತ್ತು. ಇಲ್ಲ ಬೋರ ಒಂದಿತ್ತಲ್ಲ ತಾತಲ್ಲೇರು. ಇಂಚ ಯಾನ ಪೋತು ಯಾನ್ ಕೋಡೆ ಬೈ ಅನಗ ಲೇಟ್ ಆತನ ಇಲ್ಲಗೆ ಎತ್ತನಗ ರಿಕ್ಷಾ ಬಾಡಿಗೆ ಅಂತ ಆತನ ಯಾನ ತಾತರ. ಸೊ ಅಂಚದು ಕೋಡೆ ಲಾಗ್ನ ಕಂಟಿನ್ಯೂ ಅನ್ಪೆರ್ಲತ್ತಜಿ. ಅಜ್ಜಿಲ ಬರಿ ಎರ್ಲತ್ತಜಿ ಎಲ್ಲ. ನಾನು ಏನು ಪೋಪುನ ಇಲ್ಲಡ್ ಬೇಲೆ ಒಂದನದ. ಸೊ ಅಂಚ ಎಲ್ಲ ಬೊಲ್ಪು ಬೇಗ ತಕ್ಕದು ಬಲ್ತಿನ್ಲಾಂಡು. ಸೊ ಅಂಚದ ಎಲ್ಲ ಪೋಯರ ಆಯ್ತು ಜನ ಬಂದು ತೆಪಿತಣ್ಣ ಕೆಂಚಿ ಪೋತೀರಿ. ಯಾನು ತುಕ್ಕ ಅತ್ತೆ ನಡೆ ಪೋಪೆ. ಹ್ಞೂ, ಬರ್ಪಾನ ಬರ್ಪಾನ ಅಂದೆ. ಕಡೆ ಮುಗಿಯಂದಿರು ತುಕ್ಕ ಬುಕ್ಕ ಅಂತ ಬುಕ್ಕ ಅಂತ ಅಂದೆ. ಅಲ್ಲೇ ಏನು ಹಾಲ್ಟ್ ಆಪ್ನ ಕಮ್ಮಿ ಪಂಡ 2-3 ದಿನ ಹಾಲ್ಟ್ ಆರ ಬತ್ತಂಡ ಒಂಜಿನ ಹಾಲ್ಟ್ ಆಪೆ ಮಾಮೂಲು ಜಾಸ್ತಿ. ಪುನಃ ಚಿಕನ್ ಅಂಚೆ ಅಂತ ಸರಿ ಆಪುಜಿ. ಅಂಚೆ ಮತ್ತೆ ಆಲಜ್ಜಿ. ಬಟ್ ನಾನು ಚಿಕನ್ ಅಲ್ಲಿ ಜಾಸ್ತಿ ಒಂದು ಮಸ್ತ್ ನಡ ಪೆರ್ಲುಂಡು. ಫಸ್ಟ್ ದಿಕ್ಕು ಇಲ್ಲ ಹೂವಿ ನಿಜ ಬತ್ತನಕ್ಲಿಗೋಸ್ಕರನೇ, ಮಾಮಗೋಸ್ಕರನೇ. ಬಟ್ ಹಾಲ್ಟ್ ನಾನು ಚಿಕನ್ ಅಲ್ಲ. ಸೋಟು ನೀರು ತುಳಿ ತುಳಿ ತಣ್ಣಿ. ಅತ್ತೆಲ್ಲ ಇತ್ತೆ ಬೇಲೆ ಬಿಡ್ತು ಬರ್ತಾನೆ ಅತ್ತೆ. ಚಿಕ್ಕಿಪ್ಪುಡು. ಮದಿ ಅತ್ತೆ ಚಿಕ್ಕಿ. ಹಾಂ, ಡಾಕ್ಟರ್ ಅಲ್ಲ ಜೇರು ಬರಂತ ಸುಮಾರು ಸಮಯ ಉಂಡ ಅಂದಿರು.